ನಮಸ್ಕಾರ ಮಾತೆರೆಗ್ಲ ಎಂಕಲ್ ಕೋಡೆ ಬತ್ತದ ರೀಚ್ ಆಯ್ ಬೊಕ್ಕ ಯಾನ್ ಆದ್ದಲ್ಲ ವೀಡಿಯೋ ಮಲ್ದುಜಿ ಸಾಕಾದ್ ಪೋತು ಕೋಡೆ ಅಂಚ ಬೊಕ್ಕ ರೆಸ್ಟ್ ಮಲ್ತೀನಿ ಅಂಚ ಇತ್ತೆ ಕಾಂಡೆ ನಮ್ಮ ಪೊಳಲಿಗೆ ಬಿದ್ದಾಡ್ನಿ ಅಂಚನೆ ನಮ್ಮ ಬರಿತ ಇಲ್ಲಡ್ ಏನ ಸತ್ಯನಾರಾಯಣ ಪೂಜೆ ಪೂರ ಅಂಚ ಅಡೆಲ ಪೋರುಂಡು ಫಸ್ಟ್ ಇತ್ತೆ ದೇವಸ್ಥಾನಕ್ಕೆ ಹೋದ್ ಬರ್ಕ ಅಂದ್ರೆ ಬೆಚ್ಚ ಪಂಡ ಬೆಚ್ಚಡು ದಾಲ ಮಲ್ಪುಲಕ್ಕೆ ಇಜ್ಜೆ ಅಂಚಾತುಂಡು ಅಂಚನೆ ಬೊಕ್ಕ ಇಂದುಲ ಡ್ರೆಸ್ ಪೂರಲ್ಲ ದಾಲ 19 ಇಜ್ಜ ದಯಪಂಡೆ ಫಸ್ಟ್ ಟೈಮ್ ಅಂದ್ 10 kg ಇಲ್ಲ ಕಂದು ಜನ ಅಂದ್ ದಯಪಂಡ ಒಂಜಿ 35-45 ಮಿನಿಟ್ಸ್ ದ ಉಲಾಯಿ ಪ್ಯಾಕ್ ಮಲ್ತದ ಪಿದಾಡ್ದು ನಮ್ಮ ಏರ್ಪೋರ್ಟಿಗೆ ಬೈದೀನಿ 5:40 ದನ್ನ ಟಿಕೆಟ್ ಬುಕ್ ಆತೀನಿ ಬೈ 7 o'clock ಎಂಕ್ಲೆ ಏರ್ಪೋರ್ಟ್ ಉಡುಲ್ಲ ಸೊ ಅಂಚ ಒಟ್ಟಾರೆ ಬೈದೀನಿ ಒಂಜಿ ಬರ್ಪುನ ಬೊಡ್ಚ ಬೊಕ್ಕ ಟಿಕೆಟ್ಸ್ ಲಂಚನೆ ಡೈರೆಕ್ಟ್ ಓಲ ಇಜ್ಜಂಡು ಎಕ್ಸ್ಪೆನ್ಸಿವ್ ಪೂರ ಅಣ್ಣಲ್ಲ ನಮ್ಮ ಬತ್ತಿನಲ್ಲ ಟಿಕೆಟ್ ಎಕ್ಸ್ಪೆನ್ಸಿವ್ ಒಂಜಿ 4 ಸಲ ಊರಿಗೆ ಬತ್ತು ಪೋಲಿ 4 ಸಲ ಊರಿಗೆ ಬತ್ತು ಪೋಲಿ ಅಂಚ ಇತ್ತ ಪಿದಾಡ್ದು ಕುಲ್ದಿನಿ ಅಂಚ ಇತ್ತ ಪಿದಾಡ್ನಿ ದೇವಸ್ಥಾನ ಪೋರ ಪೊಳಲಿ ಪೋಯಿಂದು ನಮ್ಮ ಏಪ ಬತ್ತುಂಡಲ್ಲ ಫಸ್ಟ್ ಪೊಳಲಿ ಪೋಪಿನಿ ಅಂಚ ಪೊಳಲಿಗೆ ಹೋದು ಬೊಕ್ಕ ಮುಲ್ಪ ಇಲ್ಲದಲ್ಪನೆ ಸತ್ಯನಾರಾಯಣ ಪೂಜೆ ಉಂಟು ಇನ್ನು ವನ ಸ್ವಲ್ಪ ಎಂಕ್ಲೆಗೆ ಒಂಜಿ ಭಾಗ್ಯ ಪ್ರತಿ ಸಲ ಬಂದಾಗ ನಮ್ಮ ಒಂಜೊಂಜಿ ನೇಬರ್ನ ಇಲ್ಲಡ್ ಸತ್ಯನಾರಾಯಣ ಪೂಜೆ ಉಪ್ಪುಂಡು ಮಧ್ಯಾಹ್ನದ ವನಸ್ ಅಲ್ಪ ಬೊಕ್ಕ ಬಯ್ಯ ತೋಡು ಬಯ್ಯ ಪಿರ ಶಾಪಿಂಗ್ ಪೂರ ಪೋರುಂಡು ದಯಪಂಡ ದಾಲ ಪನ್ಲಕ ಡ್ರೆಸ್ ಆವಡು ದಾಲ ಬೋಡಿತ್ತಿನ ಥಿಂಗ್ಸ್ ದಾಲ 11 ಬೈಜ್ಜ ಅಂಚ ನನ್ನ ಮಗ ಕೊಂಜಿ ಚೂರು ತಾಗುಂಡು ಓ ಎಂಕ್ಲೆಗೆ ಸ್ಟಾಕ್ ಬೈದನು ಕೋಡೆ ಹಾಲಿತ್ತನು ಫ್ರಿಜ್ ಇಲ್ಲಡೆ ಏರ್ಲ ಪರ್ಪುಜೇರು ಎಂಗ್ಲು ಬತ್ತನ ಮಾತ್ರ ಕೆಲವು ನಮ್ಮನೆ ಇಂಗ್ಲದ್ದು ಪುಡೋರು ಲವ್ ಜ್ಯೂಸ್ ಉಂಡು ಇಂದೇನಾ ಓ ಕೋಕಮ್ಮನಿಂದ ಒಂದು ಬೇತೇನುಂಡು ಜಾಮೂನಾ ಜಾಮೂನ್ ಜ್ಯೂಸ್ ಸಾಯಿಗ ನಮ್ಮನೆ ಇಲ್ಲಡೆ ಏರ್ಲದ ಅಲ್ಲ ಇಂಚಿನ ಪಂಡ ರೆಡಿ ಜ್ಯೂಸ್ ಪರ್ಪುಜೇರು ಎಂಕಲೇ ಪರ್ಪಿನಿ ಅಲ್ಲ ಸಾಯಿಲ್ಲ ಅಂಚೆ ನಮಗೆ ಕೆಲವು ಕಂತದಿತ್ತೆ ಒಂದದ ಕುಲ್ಕಿ ಏನ ಕುಲ್ಕಿ ಮ್ಯಾಂಗೋ ಇಂದು ಕೋಕಮ್ ನಮ್ಮ ಇಂದು ಬರ್ಕ ಅದೇ ಕೋಕಮ್ ಒಂದು ಜ್ಯೂಸು ಮಸ್ತ್ ಸೂಪರ್ ಉಂಡು ನೇಟ್ ಗಂಜಿ ಒಂದಸ್ ಮನ್ಪೊಲಿ ಇಂದ ಏನ ಕಾಯ ಮುಂಚಿ ಕುಲ್ಕಿ ಹೆಂಗ್ ಗೊತ್ತಿಜ್ಜಿ ಫಸ್ಟ್ ಟೈಮ್ ಪರ್ಪಿನಿ ಬಟ್ ಅನ್ ಸೋಡಾ ಪರ್ತೆ ಎಂಚ ಫಸ್ಟ್ ಟೈಮ್ ಬರ್ತೀನಿ ಚೋಕೊಂಡು ಕುಲಿಕ್ಕಿಗೆ ನಾ ಬೈಕ್ ಹಾಳಾದಿತ್ತುಂಡು ಅಂಚ ಟೆಕ್ನಿಷಿಯನ್ ಬಂದಿತ್ತೇರು ಆಂಡೆ ಸಮಾಂಡೆ ಜನಕ್ಕೆ ಏನೊಂದುಂಡು ನಮ್ಮ ನೇಬರ್ನ ಅಂಚ ಅಡೆ ಪೋದು ಬರ್ಕ ಪಂಡದು ಬೊಕ್ಕ ದೇವಸ್ಥಾನ ಪೋಯಿಂದು ಶೋಕ್ ಭಜನೆಗೆ ಏನೊಂದುಂಡು ಆಯುಲ್ಲೆ ಸಾಯಿ ಪೊಳ್ಳಲ್ಲಿ ಕೈತಲ್ಲ ಬೆಚ್ಚ ನನ್ನ ಕುಜಂದುಲೆ ಕಮ್ ಪೊಳ್ಳಲಿಡು ಮಲ್ಲಿಗೆ ತಿಕ್ಕೊಂಡು ಆ ಊಡ್ದ ಮಲ್ಲಿಗೆದ ಸ್ಮೆಲ್ ಪಂಡ ಶೋಕಂಡ್ ದೇವರನ್ನ ಪೂ ತಿಕ್ಕೊಂಡು ಅಂಚ ಐತೆ ನಮ್ಮ ನೇಬರ್ನ ಶಾಪ್ ಆತಂಡು ಅಕ್ಲ ಒಂಜಿ ಓಲುಪ್ಪುನ್ ಸಮೇತ ಬಚ್ಪೇಡ್ ಉಂಡು ನಂದೇನಿದ ಅಕ್ಲ ಒಂಜಿ ಮೂಲ ಕೈ ಕಂಬಡ್ ಮುರಾನಿ ಆಯ್ನಿ ಅಂಚ ಯಾನ ಎಕಡ್ ವೀಡಿಯೋ ತೋಜ ಏನು ಕುಲ್ಕಿದ ಅಂಚ ಅವಳು ಅಲ್ಪಡ್ದೆ ಅವು ಪೂರ ಕೊಟ್ಟಿಟ್ಲ ತಿಕ್ಕುಣ ಅಂದ ಅಂಡ ಅಲ್ಪಡ್ದೆ ಅಂದೇನೆ ಎಲ್ಲಡೆ ನಮ್ಮನ್ನ ಪೂರ ಸ್ಟಾಕ್ ಪೂರ ಅಲ್ಪಡ್ದೆ ಬರ್ತೀನಿ ಅಂಚ ಇತ್ತ ಎಂಕಲ್ ಅಕ್ಲ ಶಾಪ್ ಪೋಂದುಲ್ಲ ಬಜೆಲ್ಲ ಉಂಟು ಶಾಪ್ ತುಯಿಲಕ್ಕಲ್ಲ ಹಾಕೋಣ ಏನ ಬೋಡಿರೆ
ತುಲೆ ಐಸ್ ಕ್ರೀಮ್ ಬೋಡೆ ಹಾಂ ಚಾಕ್ಲೇಟ್ ಬೋಡೆ ಅಲ್ಲೇ ಇನ್ನೊಂದು ಚಾಕ್ಲೇಟಿನ ಬರ್ಚೆ ಹಾಂ ಚಾಕ್ಲೇಟ್ ಅವು ಕುಲ್ಲಿಕ್ಕೆ ಅಲ್ಲೇ ಮೊಲ್ ಖಾಯ್ದೆಪ್ಲ ಅಕ್ಕ ಕೊಡ್ಬೇನ ಅವಲದೆ ನಮ್ಮ ತೋಡರ್ದ ಬೆದ್ರಾ ಬೋಪಿನ ಫ್ಲೈಓವರ್ ಪೂರ ಹೊಸ ತಾಯಿನ ಬಾರಿ ಶೋಕ್ ತೋಜುನ್ ಮಸ್ತ್ ನೀಟ್ ಆತಂಡು ಬೇಲೆಲ್ಲ ಗೊತ್ತು ಜಿನ ಬರ್ಸ ಆಯ್ ಬೊಕ್ಕ ತೂಕ ಅದಾದ ಸಿಚುವೇಶನ್ ಅಂದ್ ಬಟ್ ಇತ್ತೆ ಸದ್ಯಕ್ಕೆ ಶೋಕ್ ಉಂಡು ಗಟ್ಟಿ ಉಂಡೊಂದು ಎನ್ನೋನು ದಯಪಂಡ ಇಜ್ಜಂಡ ಪೋಪಿನ ಬರ್ಪಿನಕ್ಲೆ ಮಸ್ತ್ ಬಂಗ ಆತ ಇಂದು ಆಯ್ತ ಒಂಜಿ ಉಪ್ಪುನ್ ಕನೆಕ್ಟಿಂಗ್ ವೇ ಟೆಂಪಲ್ ಹಿಡ್ದ ಇತ್ತ ಏನ ಹಲಸು ಮೇಲಾಗೆ ಬೈದ ಪೆಲಕ್ಕಾಯ್ದ ದಾದ ಹಲಸು ಮೇಲ ಅಂಗಳು ಟೆಂಪಲ್ ಹಿಡ್ದೈತೆ ಎಡೆ ಬತ್ತ ಪೆಲಕಾಯಿ ಆ ಸ್ಮೆಲ್ ತುಲ ಪೆಲಕಾಯ್ದ ಎಲ್ಲ ಹಾಕೊಂಡು ವಾ ಸಾಯಿ ಮಂಕಿ ಬಟ್ ಫಸ್ಟ್ ಟೈಮ್ ಬರ್ತೀನಿ ಇಂಚ ಹಾಂ ಬಲೆ ಸ್ಮೆಲ್ ದಾದ ಬರ್ತೀನಿ ಶೋಕ್ ಆತೆ ಸಾರಿ ಉಂಡು ತುಲೆ ಹಾಂ ಒಟ್ಟಿಗೆ ಅಮ್ಮ ಈರೆಗ್ ಕೆಲವು ಪ್ರೈಮ್ ಮಸಾಲಾಗೆ ತೊಂಡ ಸಾರಿಗೆ ತೊಣ್ಣಿ ಹ್ಯಾಂಡ್ಲೂಮ್ ಇಲ್ಕಲ್ ಇದು ಇಲ್ಕಲ್ ಸಾರಿ ಹೇಳುದಲ್ಲ ಇದಕ್ಕೆ ಇಲ್ಕಲ್ ಸಾರಿಗೆ ತೊಂಡ ಏನಿಲ್ಲ ಪೋತೋಚವ ನಮ್ಮ ಬಾರ್ಗೇನ್ ಮಂತೊಂದುಲ್ಲ ಎಷ್ಟೀಗ ಸಾಯ್ ಓಣ ಪೋಯ್ ನೆಟ್ ಉಂಟು ಚೇಂಜ್ ನಾವು ಅವಕಾಡೋ 1 kg 150 ಅವು ಕಾಯಿ ನನ್ನ ಪೆಲಕಾಯ್ದ ಜಿಲೇಬಿ ಅವು ಆಯ್ ಮಾಡ್ತೀರ ಮಾತ್ರ ಲೈಕ್ ಅದು ಗುಜ್ಜದ ಕಬಾಬ್ ಅಮ್ಮ ಕೊಟ್ಟೋಳು ನಾನೊಂದು ಚಿಕ್ಕೋಲ್ಲ ಗುಜ್ಜೆದ ಬಾ ಹಾಂ ಇರ್ನ ವೆಯ್ಟ್ ಇರೋದು ಡಬಲ್ ಉಂಡವು ಮಲ್ಲ ಮಲ್ಲ ಗುಜ್ಜೆ ಸಾಯ್ 1 kg 250 ಸಾಯಿ ಅಮ್ಮಿ ಸಾಯಿನ ಫೇವ್ರೇಟ್ ಅದೇ ಹಲಸು ಮೇಲೆ ಹಿಡ್ದು ಪಿದೈ ಬತ್ತ ಮುಲ್ಪ ಪ್ಲ್ಯಾಂಟ್ಸ್ ಪುರಂಡೆ ನಮ್ಮ ಮಾಮಿಗಂತೂ ಪ್ಲ್ಯಾಂಟ್ಸ್ದ ಮರಳೆ ಹೆಂಗಿಷ್ಟ ಅವು ಕೇರಳದ ನಮ್ಮಿ ಸದ್ಯ ಡುಪ್ಪುಂಡು ಅಮ್ಮ ಪೂರ ಪೆಲಕಾಯಿ ಖಾಲಿ ಮಂತೀರ ನಾನೊಂಜಿಜ್ಜಮ್ಮ ನಾನೊಂದು ಇಂದು ಇಂದು ತಿಂತೀನಿ ಇಂದು ಸಾಯಿ ಪ್ರಸಾದ ಪೆಲಕಾಯಿ ಕಡೆ ನಾವು ಜಾಕ್ ಫ್ರೂಟ್ ಅದನ್ನ ಮೇಲೆ ನಾವು ಕನ್ನಡ ಪನ್ನಾಗ ಪ್ರೊನೌನ್ಸಿಯೇಷನ್ ಎಲ್ಲ ಹೊಂದಿಚ್ಚೆಂಕ ಅಂಚ ಅಲ್ತರದ ಕೆಲವು ಐಟಮ್ಸ್ ಬಗ್ಗೆ ತೊಂದರೆ ನಿಕ್ಲಿಗೆ ತೋಜಾಗ ಪಂಡದ ಶೋಕಿತ್ತುಂಡ ಪಂಡ ಪೂರ ನ್ಯಾಚುರಲ್ ಐಟಮ್ಸ್ ಪಂಡ ಹ್ಯಾಂಡ್ ಮೇಡ್ ఒక ಖಾದಿದ ಥಿಂಗ್ಸ್ ಒಕ್ಕ ನಮ್ಮ ಬಟ್ಟೆನ್ ಬಟ್ ಚಾನಲ್ ಅರ್ನ ಪೂರ ಪ್ರಾಡಕ್ಟ್ಸ್ ಇರ್ತದೆ ಅಂಚೆ ತೋಜಾಗ ದಾದ ಪುಟ್ಟ ಕದಿದ್ದು ಫಸ್ಟ್ದ ಏನ ಅಮ್ಮ ಒಂಜಿ ಇಂದುಗೆ ತರ್ತದೆ ದ ಟಾಪ್ ಆಫ್ ದ ಕಾಟನ್ ಶೋಕು ಟಾಪ್ ಪ್ಯಾಂಟ್ ಶಾರ್ಟ್ ಶೋಕ್ ಉಂಡು ಮೆಟೀರಿಯಲ್
ಸೆಕೆಂಡ್ದ ಅಲ್ಪ ಇದು ಇರ್ತದೇನಾ ಉಪ್ಪಡ ಓಕೆ ಅಂಚನೆ ಬೊಕ್ಕ ಸಾರಿ ಪೂರ ಇರ್ತದ ನಮ್ಮ ನಾರ್ತ್ ಕರ್ನಾಟಕ ಸ್ಟೈಲ್ ಇಲ್ಕಲ್ ಸಾರಿ ಇಲಕಲ್ ಸಾರಿ ಅದ ಇಲಕಲ್ ಸಾರಿ ಹೆಂಗೆ ಮೂಜಿ ಸಾರಿಗೆ ತೊಂಡ ಒಂದು ಅಮ್ಮಗೆ ತೊಂದತ ಹೆಂಗ ಮಮ್ಮಿಗೆ ತೊಂದ ನಮ್ಮಗೆ ತೊಂದ ಶೋಕೊಂಡು ಬೊಕ್ಕ ಒಂದು ಎನ್ನ ಮಾಮಿಗೆ ತೊನ್ನಿ ಕಲರ್ ಅರೆಗ ಎನ್ನ ಮಾಮಿಗೆ ಎಲ್ಲೋ ಕಲರೇ ಉಂಟು ಅದು ತಿಕ್ಕುದು ಒಂದು ಹಂಗೆ ತೊನ್ನಿ ಮಸ್ತ್ ಇಷ್ಟ ಅಂತ ಬ್ಲ್ಯಾಕ್ ಶೋಕೊಂಡು ಕಂಡ ಒಂತ ಏನೋ ಅಂತೀನಿ ಅಕಲ್ನ ಫ್ಯಾಕ್ಟ್ರಿಡೆ ಪೂರ ಮನ್ಪುನಕುಲ ಮಗ್ಗ ಇಲ್ವ ಏನ ಮಗ್ಗ ಟೈಪ್ ಹೆಂಗೆ ಆತ ಐಡಿಯಾ ಐತಿ ಸಾಧಿಸ್ತ ಪೂರ ಅಂತ ಸಾರಿ ಆಡ ಅವು ಬೇರೆ ಮಂದಿ ಮನೆ ಮಸ್ತ್ ಶೋಕ್ ಕೊಟ್ಟಿದ್ರು ಆಯ್ದು ಬೊಕ್ಕ ನಮ್ಮ ಏನ ನಮ್ಮ ಬಟ್ ಆ್ಯಂಡ್ ಬಟ್ ಚಾನಲ್ ಬರ್ನ ಪ್ರಾಡಕ್ಟ್ ಒಂದು ಶಕ್ಕರ ಹೊರಟಿಗೆ ಒಂದು ಪಾಪಾಯ್ ಸಾಯಿಗೆ ನಮ್ಮ ಇಲ್ಲದ ಮಿತ್ತರದೆ ಫ್ಲೈಟ್ ಹೋಗ್ಬೋದು ಸಾಯಿ ಪೂರ ಫ್ಲೈಟ್ ತುದು ಓವರ್ ಫ್ಲೈಟ್ ಬಂದು ಇಂಡಿಗೋ ಏರ್ ಇಂಡಿಯಾ ಒಂದು ದಾದ ಪಂಡ ಕೆತ್ತೆ ಪುಲ್ಲಿಗೆ ಈ ಮೀನು ಕಜಿ ಪೂರ ಪಾಡಿರತ್ತ ಶೋಕಪ್ಪಿಗೆ ಹೆಂಗೆ ಗೊತ್ತು ಜಿ ಮೇ ಬಿ ಕಜಿಪುಗ ದೊಡ್ಡ ಪುರ ಯೂಸ್ ಮಾಡ್ಕೊಳ್ತೀರಿ ಹೆಂಗೆ ಗೊತ್ತು ಜಿ ಓಕೆ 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 ಇಂದು ಏನ ಲೆಮನ್ ವಿತ್ ಗಾಂಧಾರಿ ಉಪ್ಪಡಿ ಗಾಂಧಾರಿ ಉಪ್ಪಡಿ ನೆನ್ಸೊಪ್ಪು ಏನ ಮುಂಚಿ ಒಕ್ಕ ಲೆಮನ್ ಪೂರ ಪಾಡ್ದು ಶೋಕು ಪುಣ ಇಂದು ಟೇಸ್ಟ್ ಮಾಡ್ಕೊಂಡ ಒಕ್ಕ ಒಂದು ವೈಲ್ಡ್ ಮ್ಯಾಂಗೋ ಒಂದು ಮಸ್ತ್ ಶೋಕ್ ಇತ್ತಲ್ಲ ಎಮ್ಮಿ ಎಮ್ಮಿ ಕೊನ ಎಲ್ಲ ಯಾಕಂದ್ರೆ ಯಾನು ಹೆಂಗೆ ಇಲ್ಲ ಉಪ್ಪಡು ಮಲ್ಲ ಉಪ್ಪಡು ಫ್ಯಾನ್ ಇದು ಕರಂಡೆ ಪಿಕ್ಕಲ್ ಕರಂಡೆ ಪುಲಿಗೆ ಒಕ್ಕ ಒಂದು ಮ್ಯಾಂಗೋ ತೊಕ್ಕು ಒಂದು ಇದು ಆ್ಯಕ್ಚುಲಿ ಬಟರ್ ನಾಕ್ನ ಸ್ಟೈಲ್ ಬಟ್ ಬ್ರಾಹ್ಮಿನ್ ಸ್ಟೈಲ್ ಅಂತ ತಿಂತಿರ್ತೀನಿ ಅವಳ ಶೋಕಿತ್ತು ಒಕ್ಕ ಒಂದು ಲೆಮನ್ ಏನ ಹವೆ ಸೇಮ್ ಗಂಧಾರಿ ಆಯ್ತು ಬೊಕ್ಕ ಕೆಲವು ಏನ ಒಂದು ತೊಗೊಂಡು ಬನಾನಾ ಚಿಪ್ಸ್ ಒಂದು ಗಂಟೆ ಪ್ಯಾಕೆಟ್ ಒಂದು ದಾದ ಪಂಡ ಇಂದುಲನ ಏನಾಯ್ತು ಬೆಲ್ಲತರಿ ಬಟ್ ಜಾಕ್ ಫ್ರೂಟ್ ಸೀಡ್ಸ್ ಹೆಂಗೆ ಗೊತ್ತು ಜಿ ಇದು ಡ್ರೈ ಅದೇ ಡ್ರೈ ಮಲ್ಪುನೆ ಅದಾದ ಡ್ರೈ ಕಜೆ ಮಂತಲ್ಲ ತಿಂದ್ರೆ ತಿನ್ನಾಗದು ತರದ್ದಾವೆ ಗೊತ್ತಿದೆ ಐದು ಪಕ್ಕ ಒಂದು ದಾದ ಪಂಡ ಡೈಲಿಯ ಸುಗಂಧರಾಜ ಫ್ಲವರ್ದ ಡೈಲಿನ ಸುಗಂಧರಾಜನ ಮಕ್ಕಳು ಕನ್ಫ್ಯೂಸ್ ಡೈಲಿಯನಾ ಒಂದು ಏನ ಡೈಲಿಯಾಗೆ ಆಯ್ತಾ ಏನಂತೀನಿ ಇಂದು ಪಂಡವು ದೈ ಬರ್ತದೆ ಆಯ್ತಾ ಕಂಡೆ ಅದಂತೆ ರೂಟ್ಸ್ ಐತೆ ಆಯ್ತದ ರೂಟ್ಸು ಆ್ಯಂಡ್ ಐದು ಬೊಕ್ಕ ಅದಾದ ಪಂಡ ಐದು ಬೊಕ್ಕ ಪ್ರೈಮ್ದ ಕೆಲವು ಪ್ರಾಡಕ್ಟ್ಸ್ ಬೇಕಂಡ ಇದು ಗೀ ರೋಸ್ಟ್ದ ಬೊಕ್ಕ ಒಂದು ಬಪ್ಪತ್ ಮಸಾಲ ಎಲ್ಲ ಒಬ್ಬೆ ಐಟಮ್ ಕೂಡ ಬೊಕ್ಕ ಪುಲಾವ್ದ ಸ್ಪೆಷಲ್ ದಾಲಿತ್ತು ಸೇಮ್ ತಿಕ್ಕುನಾನೆ ವಾಂಗಿಬಾತ್ ಪೂರ ತಿಕ್ಕುನ ಪ್ರಾಡಕ್ಟೇ ವಾಂಗಿಬಾತ್ ಪುದೀನ ಅವೇ ಕೂಡ ಸೇನಾ ಫಿಶ್ ಫ್ರೈ ಮಸಾಲ ಅವೇ ಸೇಮ್ ಐದಲ್ಲ ಸ್ಪೆಷಲ್ ಐತಿ ಪೂರ ರೆಗ್ಯುಲರ್ ಏನು ಪೌಡರ್ ತಿಕ್ಕೊಂಡು ಅವರು ಬೊಕ್ಕ ಪೆಲಕಾಯಿ ಕೆಲವು ಒಂದು 2-3 ವೆರೈಟಿದ ಪೆಲಕಾಯಿ ತಿಂದ ಬೊಕ್ಕ ಕೆಲವು ಬಗೆತ ಏನು ಪೆಲಕಾಯಿ ಬುರ್ಚಿ ಕೆಲವು ಟೈಪ್ದ ಏನಪ್ಪಿ ಪೆಲಕಾಯಿ ತಿಂದ ಎಂಗೆ ಪೆಲಕಾಯಿ ಬಂತು ಎಂಗೆ ಉಡುಪಿ ಸ್ಟೈಲ್ ಗುಜ್ಜೆ ಬಂತು ಪೆಲಕಾಯಿ ಇಲ್ಲ ಎಂಗೆ ಹೊರಟು ಮಿಕ್ಸ್ ಆಗ ಅಂಚ ಗುಜ್ಜೆ ಪೆಲಕಾಯಿ ತಿಂದ ಅಂಚನೆ ಇಂದು ಜಿಲೇಬಿ ಪೆಲಕಾಯಿದ ಜಿಲೇಬಿ ಎಂಗೆ ಆ್ಯಕ್ಚುಲಿ ಸ್ವೀಟ್ ಇಷ್ಟದ್ದು ಅಂಡ್ ಓಕೆ ಅದು ಆಯ್ಕೊಂಡು ಸ್ಮೆಲ್ ಎಡ್ಡು ಎಂಟಿಗೆ ನೀ ಅಡೆ ಪೋದು ಪೂಜೆ ಪೋಯಿರತ್ತದು ಫುಲ್ ಪೆಲಕಾಯಿ ಸ್ಮೆಲ್ ಬರೋದಿಲ್ಲ ಬೊಕ್ಕ ಕುಕ್ ಇರ್ತದೆ ಇನ್ನೇನು ಕುಕ್ಕು ಗೊತ್ತಿದೆ ಇದು ಟೈಪ್ರ ಗೊತ್ತಿದೆ ಕೆಲವು ಬಂದ ಅವು ಅಂಚ ಈತು ಬೊಕ್ಕದಲ್ಲ ಕಂದಮ್ಮ ಬರ್ತದೆ
ಸಾಯಿ ಕೆಲವು ಟಾಯ್ಗೆ ತಂದಿರ ಒಂದು ದಾದಿದ್ದೆ ತುನಿ ಪಂಡ ನಮ್ಮ ಆಕ್ಚುಲಿ ಭಜನೆ ಪುರ ಪನ್ಪದ ಅದಾಗ ವಿಶೇಷ ಮಾಡ್ತಾರೆ ಡಿಫ್ರೆಂಟ್ ಏನು ಮತ್ತೆ ಸಾಯಿನ ಅವಸ್ಥೆ ತುಲಾತೀನಿ ಸಾಯಿ ಶಾಮಿ ಮಲ್ಪನಾಗ ಇಂದು ಭಜನೆ ಪನ್ನಾಗ ತಾಳದೊಟ್ಟಿಗೆ ಎಡ್ಡೆ ಹಾಕೋಣ ಅಂತ ಈಗ ನಮಗೆ ಗೋಡಿರ್ತದ ಬಟ್ ಅವಳು ಅಂತಿನ ಶೋಕ್ ಇನ್ನು ಪೂರ ದುಂಬುದ ವುಡನ್ ಏನ ಮಾಡ್ತೀವಿ ವುಡನ್ ಐಟಮ್ಸ್ ಬೊಕ್ಕೊಂಜಿ ಬುಗ್ಗರಿ ಅದ ನೆತ್ತದ ಬೊಕ್ಕೊಂಜಿಂದು ಅವ ಇನ್ನು ಮಂತ್ರ ಮಂತ್ರ ಗೊತ್ತಿದೆ ಬೊಕ್ಕೊಂಜಿ ಬುಗ್ಗರಿ ಒಂದು ಇಂಚ ಮಾಡ್ಕೊಂಡು ಇಂಚದ ಗುಡ್ಪೇರತ್ತ ಇಂಚ ಗುಡ್ತದ ಕೂಡ ಮಾಡ್ಬೇಕು ನಮಗೆ ಐಡಿಯಾ ಇಲ್ಲ ಸ್ವಲ್ಪ ಕೊಟ್ಟ ಅದೇ ಬೊಕ್ಕ ದೈಗೆ ತೊಂದ ಏನು ಪಂಡ ಈ ರೆಡ್ ಕಲರ್ ವಾಟರ್ ಆ್ಯಪಲ್ಸ್ ದೈಗೆ ತೊಂದದ ನನ್ನ ಮಾಮಿನ ಬೇಲೆ ನಿಮಗೆ ಗೂಗಲ್ ಬರ್ತದೆ ಅಂಚೆನೆ ಬೊಕ್ಕ ಒಂದು ಏನ ಅಮೆಝಾನ್ದ ಪಾರ್ಸೆಲ್ ಬೈದಲ್ಲ ಉಂಟದೆ ಸೈಡ್ ಬಲಿಡೆ ಮಕ್ಕಳೆ ಕೂತಲೆ ಇದಕ್ಕೆ ನೀರು ಪಾಡ್ರೆ ನೀರು ಉಂಟಾಯ್ತಾ ನೀರು ಪಾಡ್ತಿಂಡಲ್ಲ ಅಪ್ಪಣ ಗೊತ್ತುಜ ಪಕ್ಕದ ನೀರು ಪಾಡ್ಲೆ ಬಂಡೆ ಚೌಕೊಂಡು ಅಂಚ ಇಂದು ಮಾಡಬಂದ್ವಿ ಇಂದು ನಮ್ಮ ಅಮೆಝಾನ್ದ ಇಂದುಲ್ಲ ಬೈದನೆ ಪಾರ್ಸೆಲ್ ಅದ ಒಂದು ಕಿಚನ್ ಸ್ಕೇಲ್ ಈ ಆರ್ಡರ್ ಮಾಡಿದಿನ ಒಂದು ಏನು ಮೆಗ್ಗೆನ ಕಿಚನ್ ಸ್ಕೇಲ್ ಒಂದು ಸಾಯಿ ಗೊಂಜಿ ಬುಕ್ ಬ್ರೈನ್ ಬೂಸ್ಟರ್ ಪಂಡ ಆಕ್ಟಿವಿಟಿ ಬುಕ್ ರೇಪಣೆ ಒಂದು ಬಾರೆಂಡ್ಲ ನಾಡಿ ಮರಣೆ ತಿಕ್ಕಿಚೆಂಕ ಮೂರು ತಿಕ್ಕುಡ ಎಟ್ಟೆ ಪ್ರೈಸ್ ತಿಕ್ಕಿನಿ 200 ಆತಾ ಒಂದಾದ ಒಂದು ನಮ್ಮ ಮಮ್ಮಿನ ಕಾಂಪ್ಯಾಕ್ಟ್ ಒಂದು ಪೂರನ್ನ ಸಿರಮ್ ಫೋನ್ ಕವರ್ ಕೂಡ ರೇಪಂಡ എനിക്ക് ഓൾറെഡി ഫോൺ കവർ പോയിട്ടുണ്ടല്ലോ ഫോൺ കവർ റെഡ് ಬೈದಿನಿಯಾ ಇದು ರೆಡ್ ಬೈದಿನಿ ಏನಣ್ಣ ಬಾಕ್ಷರ್ಲೆ ಎನ್ನ ಈಗ ಏನ ಕಾಪಿ ಮಾಡ್ತೀನಿ ಬೇರೆ ಕಲರ್ ಬೇಕು ದೊಡ್ಡ ನೀರು ಪಡೀರ ತುಲೆ ಕೆಲವು ಕವರ್ ಉಂಟು ಒಂದು ಏನದ ಒಂದು ಸಿರಾವಿದ್ದ ಎನ್ನ ಕ್ಲೆನ್ಸರ್ ಆಕೆ ನನ್ನೆಲ್ಲ ಬರ ಉಂಟದ ನನ್ನೆಲ್ಲ ಬರಲ ಉಂಟು ಅವು ಬಂದುಂಡು ಬರೋಡು ನೀರೇನು ಸೆಂಡ್ ಮಾಡ್ತಾರೆ ನಾಡ ಬಂತ ಅಂಚ ಆಂಡು ನಾನು ಎಂಕಲಿತ್ತೆ ಅಂಚ ಇನ್ನಿತ ಆರ್ಡರ್ ಇದೆ ಎಲ್ಲೆಲ್ಲ ಬರ ಉಂಟಿಗೆ ಇದ್ದ ಇದಾಡ್ದು ಅಯ್ಯೋ ಇನ್ನ ಸಾಯಿಗೆ ಕೈ ಸಿಗ್ತದ ಸೌಂಡ್ ಸಾಯಿ ಒಂದೇ ನಿಮಿಷ ಅಂಚೆ ಎಂಕಲಿತ್ತೆ ಪಿದ್ದಾಡ್ದ ವೆಜ್ರಾ ಬೋಂದುಲ್ಲ ಒಂಚೂರು ಸಾರಿ ಶಾಪಿಂಗ್ ಉಂಟು ಬೊಕ್ಕ ಒಂದು ಗೋಲ್ಡ್ದಲ್ಲ ಒಂದು ಸರಿ ಮನ್ಪಾರು ಉಂಟು ಅಂಚ ಅಂಚೆನೆ ಬೊಕ್ಕ ಅಮ್ಮನ ಅಪಾಯಿಂಟ್ಮೆಂಟ್ ಉಂಟು ಅವು ಪೂರ ಮುಗಿತದ ಬರ್ಪ ಬಂಡದ ಸಾಯಿ ಶೆಟ್ಟಿ ಲೆಕ್ಕ ಹೋಗಿ ನಿಜ ಉಪ್ಪತ್ರ ಕಡೆಯರ ಜೋಡಿಸಿ ಅವಲೇ ನೀ ಅಜ್ಜ ಅಜ್ಜಿ ಬೊಕ್ಕ ಏನ ಚಿಕ್ಕ ತೂವರೆ ಬೇಬಿ ಸಿಕ್ಕರು ಆಯ್ತು ಅಂಚ ಓಕೆ ಏತ್ ಬೋರ್ಡ್ ಲೆಗ್ ಮಿತ್ರ ಅಡಿಯಾ ಲೆಗ್ ಮಿತ್ರ ನೀರು